Hello guys, welcome back to my YouTube channel. ಬುಕ್ಕ ಮಾತೆಂಚಲಾರು ಪಾಡ್ದು ಕಣ್ಣ ಐತನೆ ಪುಲಿಗೆ ನೆತ್ತ ಪುದರ್ ಹೆಂಗೆ ಗೊತ್ತಿಜ್ಜಿ ಪಾತ್ರ ಪುಲಿ ಪನ್ಪೆರ್ ಉಂದು ದಾದೆಕ್ ಯೂಸ್ ಆಪುನಲ ಗೊತ್ತಿಜ್ಜಿ. ತುಲೊಂದು ಮಲ್ಲ ಉಂದು ಫಸ್ಟ್ ಉಂದು ಪಂಡ ಮುರಾಣಿ ಅಮ್ಮ ಷಷ್ಠಿದಾನಿ ಕೇರಳ ಪೋತೆರ್ ಅಪಗ ಕಣ ಐತಿನ ಅಲ್ತರದು ಪುಲಿ ಬುಕ್ಕ ಒಂತೆ ಲಿಂಬೆ ಉಪ್ಪಡ ಚೀಲ ಪೂರ ಕಣ ಐತಿರ್ ದೊಡ್ಡ ನಲ್ಪ ದೊಡ್ಡ ಪೂರ ದೊಡ್ಡ ಹುಷಾರ್ಲೇರಿಗೆ ಅಂಚ ಮಸ್ತ್ ಸಮಯ ದೊಡ್ಡ ಐಡೆ ಬರಂದ ಅಲ್ಪನೆ ಇಲ್ಲಿರು ತೂಂಡ ಪುದರ್ ಅಂತ ಗೊತ್ತಿಜ್ಜಿ ಬಟ್ ಒಂದು ದೊಡ್ಡ ಅಮ್ಮಡ ಕೇನುಡಿ ನೀನು ಕೇಂದ್ರ ನಾ ಮರತ್ ಬೋಡು ಒಂಜಿಂದು ಉಂದು ತೂಲೆ ಇಂದೊಂಚೂರು ಎಲ್ಯ ಎಂಕಲ್ ಫಸ್ಟ್ ಕಾರಣಗೆ ಲಿಂಬೆ ಅಂದ್ ಪಣಂತೆ ಲಿಂಬೆ ಆತ್ ಮಲ್ಲ ಪಂಡ ಅವ್ವೆ ಎಂಕಲ್ ಬೊಕ ತೂನಗ ಅವು ಲಿಂಬೆ ಅತ್ ಅವು ಪುಲಿ ಪಂಡೆರ್ ದಾದೆಕೊಂದು ತೋಡ್ತೆ ಅವನ ಓಪನ್ ಮಾಡ ಒಂದು ಮೂರ್ನಾಗ ಅಮ್ಮ ತೋಡು ಅಂಚನೆ ಒಂತೆ ಲಿಂಬೆ ಪತೊಂಬ ಇದ್ದೀರಿ ಇತ್ತಿತ್ತು ಮಲ್ಲ ಮಲ್ಲ ಲಿಂಬೆ ಅತ್ತಿತ್ತು ಅವೆನ್ ಪತೊಂಬ ಇದ್ದೀರಿ ಊರುದ ಒಂತೆ ಮಸ್ತ್ ಕಾಯ್ದಾರೆ ಚೂರು ಅಮ್ಮಿತೆಲ್ಲ ಕೊರಿ ಬೊಕ ಒಂಚೂರು ಅಮ್ಮ ದಿಯಂಡ ಜಾಸ್ತಿ ದಿಯರ ಹಾಪುಜವು ಎಂತು ಹಾಳಾದ್ ಪೋಪುಂಡು ಅವೇ ಒಂಜಿ ಪ್ರಾಬ್ಲಮ್ ಫ್ರಿಜ್ ಫ್ರಿಜ್ ಇತ್ತದಲ್ಲ ಫ್ರಿಜ್ ಇಡ್ಲ ಏತ್ ದಿನ ಬೋಡ ಆತೇ ದಿನ ಇಪ್ಪುಂಡು ಜಾಸ್ತಿ ಅಂದ್ ಇಪ್ಪುಜಿ ಓಲ ಉಂದು ಹಾಲು ಹಾಪುಂಡು ಹಾಲು ಹಾಪುಂಡೆ ಅಂಚ ಕೆಲವು ಕಂಡಿದ್ರು ಉಪ್ಪಡಚ್ಚಲ್ ಕಂತನ ಮುರಣಿ ಮಂದೇರು ಬೊಕ್ಕ ಅವೇ ಬೇತಾದ ಕಣ ಇದ್ದೀರು ಬೇತೆ ನೆನಪಿಚ್ಚಿ ಅತ್ತೆ ಕಣ ಇದ್ದೀರಿ ಚೂರು ಒಂಚೂರು ಬತ್ತದ ಚೇದಿರು ಅಂತೆ ಅಂಚ ಒಂತೆ ಬರ್ತು ಮಾತ್ರ ಬಣ್ಣ ಲೇಟ್ ಆತದೆ ಇತ್ತೆ ನಾನು ಒಂಚೂರು ಬರ್ತಾನಾಗ ಬೇಗ ಬೇಲೆ ಮನ್ಪೊಡು ಬೇಲೆ ಮಂತಾಯ್ ಬೊಕ್ಕ ಚಿರ್ಕುಳ್ಳೋಡು ಎಲ್ಲೆಂತ ತಾಯ್ತಾರ ತಾಯ್ತಾರ ಬಣ್ಣಗಂತೂ ವಾ ಖುಷಿ ಪಂಡ ಮಸ್ತ್ ಖುಷಿ ಆಪುಂಡು ಯಾಪ ಅವರು ಶನಿವಾರ ಹಬ್ಬನ್ಗಾತಂತ ಪಂಡ ಆಯ್ತಾರ ಅಂದ್ ಒಂಜಿ ದಿನ ರೆಸ್ಟ್ ಮನ್ಪೆರೆ ಇಕ್ಕುಂಡು ಪಂಡ ಮಾತ ಬೇಲೆ ಮನ್ಪೆರೆ ತಿಕ್ಕುಂಡು ಪಂಡ ಅಲ್ಪ ಇಡೀ ಕುಂಟು ಅಡಿ ಮೇಲೆ ಆತುಂಡು ಬೊಕ ಮಸ್ತ್ ಒಂಥರ ಗಲೀಜು ಲೆಕ್ಕ ಉಂಡು ಪೂರ ಎಲ್ಲ ಸೆಟ್ ಮಂದಿಯೋಡು ಸಂಡೆ ಒಂಚೂರು ಕ್ಲೀನ್ ಮಂದಿಯೋಡುಂದುಲ್ಲೆ ಅಂಚ. ನಿತ್ತೆ ಗೊತ್ತಂಡು ದಾದ ಪಂಡ ಉಪ್ಪಡು ಮನ್ಪುಣ ಮುಳಿ ಪುದರ್ ಮಾತ್ರ ಗೊತ್ತಿಜ್ಜಿ ಪುದರ್ ಗೊತ್ತಿತ್ತು ನಕ್ಲು ಕಮೆಂಟ್ ಮನ್ಪುಲೆ ಇಲ್ಲ ಒಂಜೆ ನಿತ್ತೆ ಮೂರ್ದು ಉಪ್ಪಡು ಪಾಡ್ರ ಬಂತೀರಿ ಪಂಡ ಉಪ್ಪು ಫಸ್ಟ್ಗಿತ್ತೆ ಮೂರೋಡು ಮೂರ್ದಾಯ ಬುಕ್ಕ ಬೆಚ್ಚ ನೀರು ಒಂದು ದಾದಪ್ಪ ಬೇಯ್ಪಾವನೆ ನೀರು ದೀದದ ಬೇಯ್ಪಾದ ಬುಕ್ಕ ಬೆಚ್ಚ ನೀರು ಗುತ್ತದು ಬುಕ್ಕ ಬೇತ ಡಬ್ಬೆಗೆ ನೀರು ಪಾಡ್ದಿಪ್ಪಂಗೆ ಇತ್ತೆ ಫಸ್ಟಿಗೆ ಮೂರುಗ ಬಾರಿ ಗಟ್ಟಿ ಉಂಟು ಅಂದದ. ಹ್ಞೂ ಹೌದಾ ಅವೇನ ಕತ್ತಿ ಗೌ ಹೌದು ಕತ್ತಿ ಲಿಂಬೆಲ ಕಾಣದು ಸೇಮ್ ನಮ್ಮಲ್ಲ ತುಲಿಗಾಯ್ ಸಿಂಚೊಂಡು ತುಳಿ ಓ ಯಾನಿಂದ ನಿನ್ನೆ ತೂ ಒಂದು ತೂಪುಣೆ ಯಾನೀತು ಅಪ್ಪಣ ಲಿಂಬೆ ತುಪ್ಪಾಡಂದೇನೆ ಪನ್ಪುಣ. ಸಪೂರಡ ಮೂರು ಇಲ್ಲಿ ಇಲ್ಲ ಆತಾ ತುಲೆಂಚು ಕೊಂತೇರದ ಶರಣೊಂದು ತೋಪುವರು ಕಟ್ಟ ಮಂತ್ ದೀಪೋನೆ ಪುಲಿ ಪುಲಿ ಇಪ್ಪುಂದು ಸತ್ಯ ಆತ ಎಲ್ಲೆಲ್ಲೆ ಕಟ್ ಮಂತೊಂದು ನೋಡ್ರಿ ನೆಲೆಲ್ಲೇನೆ ಅವಡ್ದು ಅಪ್ಪನ ಉಪ್ಪಾಡು ಪಾಡ್ದು ಮಲ್ಲ ಮಲ್ಲ ಬಂಡವು ಎಡ್ಡೆಪ್ಪ ನಲ್ಲ ಎಲ್ಲೆಲ್ಲ ಅವಡ ದೊಂಜಿ ಸಂಜೆ ಬಲ್ ಪೂರಾ ಕೊಡಪುಣಿ ತೊಟ್ಟೆನ ಮಾತಂಬಲೆ ಖಾಲಿ ಮಂತೊಂದುಲ್ಲ. ಚಳಿ ಆದಿತ್ತು, ಸಣ್ಣ ಬೆಚ್ಚನೆ ನೆನಪ. ಪಕ್ಕ ಕಟ್ಟ ಮಂತ ಒಂದು ಪಾಡು ಇಲ್ಲೊಂದು ಈತುಂಡು, ಈತನ ಕಟ್ ಮಂತ ನೋಡಿತೆ. ಅಮ್ಮ ಕಾಂಡೆ ಪಂಡದು ಪೋತಿರಿಗೆ. ಸಣ್ಣ ಚಿನ್ನ ಚಿನ್ನು ಪಾಡೊಂದುಲ್ಲ. ಉಪ್ಪು ಪಾಡ್ದಿಯರ್ನ ಅಂದ ನೀರಿಡತ. ಇತ್ತೆ ಬೇಯ್ಪಾರೆ ಇಂಚ ಕಡಪೆಗೆ ಉಪ್ಪು ಬಾರ್ದು ಬಾರ್ದು. ಹ್ಮ್. ಏನು ಮಾಡಬೇಕು, ಅವರು ಏನೋ ಅನ್ಕೋಬಾರ್ದು ಅಂತ ನೆಕ್ಸ್ಟ್ ಕರ್ಕೊಂಡ್ಬಂದಿದ್ದು. ವಿಷಯ ತುಂಬ ಸೂಕ್ಷ್ಮ ಇದೆ ಗೊತ್ತು. ಏನು ಹೇಳ್ತಿದ್ದ? ಆ ಪಿರಳ ಕಟ್ ಮಂತನ. ಅವನು ನನ್ನ ಜೀವ ಗೆಳೆಯ, ಆದರೆ ಅವನ ಜೀವನದಲ್ಲಿ ನನ್ನ ದ್ವೇಷ ಅಷ್ಟೇ. ಈಗ ನನ್ನ ಮೇಲೆ ಅವನಿಗೆ ಅದೇ ಭಾವನೆ ಇದೆಯಲ್ಲ. ಮಾತ ಪುಡಿ ಕಟ್ ಮಂತ ನನಗಿಂಚ. ಏನೋ ಕೋಪ ಇದೆಯಾ? ಇದೇ ಪರಿಸ್ಥಿತಿ. ಚಿನ್ನು ಕಟ್ ಮಂತಂದ್ರು ಅಲ್ಲಿ. ಅವನ ಮನಸ್ಸಿಗೆ ಖುಷಿ ಕೊಡ್ತಾನೆ. ರಂಜನೆ. ತುಲೆ ಗಾಯ್ಸ್, ಬೈಯರ್ ದೀತೇರು. ನಾನೊಂದು ಬೆಚ್ಚಾಯಿ ಬುಕ್ಕ ಒಂದು ನೀರು ಚೇಂಜ್ ಮನ್ಪೆರುಂಡು. ಇದೊಂದಂತ ಬೇಯಡು ಉಪ್ಪು ಬಾರ್ದ ಆತಿಜು ನನ್ನ ಪಾಡೋಡು ಬುಕ್ಕ ಪಾಡ್ದ ಪುಲಿ ಬೇತೆ ನೀರು ಪಾರ್ದೆ ಇತ್ತೆ. ಉಪ್ಪು ಪಾರ್ದಿತ್ತೆ. ಒಂಜಿ ಡಬ್ಬೆ ಹತ್ರ ಡಬ್ಬೆ ಇಡ್ತ ನನ್ನ ಬುಕ್ಕ ಅರೆಪ್ ಕಡ್ದು ಪಾಡ್ನಂತ ದಿನ ಆಯ್ ಬುಕ್ಕ. ಗಾಯ್ಸ್, ಫೈನಲಿ ಪಾಡ್ದಿತ್ತ ಪುಲಿನೇ. ಪುಲಿ ಪಾಡ್ದ ನಾನು ಒಂದು ದಿನ ಆಯ್ಬುಕ್ಕ, ಒಂಜಿ ವಾರ ಆಯ್ಬುಕ್ಕ. ಐಕ ಅರೆಪ್ ಕಡೆದು ಪಾಡ್ನೆ. ಎಂಕ್ ಅತಿಷ್ಟೇ ಜಾವು ಆಯ್ತ ಉಪ್ಪಾಡು. ಅವು ಲಿಂಬೆದ ಉಪ್ಪಾಡು ಪೂರ ಆತ ಟೇಸ್ಟ್ ಆಪುಜಿ ಎಂಕ್. ಉಪ್ಪುದ ಬೆಳ್ಳುಳ್ಳಿದ ಮಾತ್ರ ಆ ಮಾಮ್ದಿತ್ತೇನೆ. ಅಂಚ ಅವು ಆಂಡ ಡ್ಯಾಪ್ ಅಂಚ ಇದು ಪಾಡ್ತೀರಿ. ತೂಕನ ಅಷ್ಟು ಉಪ್ಪಾಡು ಮನ್ಪುನಗ ಪನ್ಪೆ. ಅಂಚ ಅದು ಉಫ್ ಸಾಕಂಡೆ. ಈ ರಜೆ ಇತ್ತಿನ ಅಂತೂ ನಮ್ಮ ಹೆಣ್ಣು ಮಾತ್ರ ಕುಳ್ಳೋಳು ಅಂಚಿಂಚ ಅಂದ್. ನಾನು ಇಡೀ ದಿನ ಎಂಚ ಪೋಪುಂಡು ಏತು ಬೇಗ ಪೋಂಡು ಕಾಲೇಜ್ ಒಂಜಿ ದಿನ ಒಂಜಿ ಗಂಟೆ ಆರ್ನೇ ನಮ್ಮ ಏತು ಪೊರ್ತು ಕಾಪೋಡು ಮೊದಲೇ. ರಜೆ ಪುನಂಡು ಏತು ಬೇಗ ಒಂದಿಚ್ಚಿ ರಜೆ ರಜೆ ಎಲ್ಲ ಆಂಡಿ ಎಲ್ಲದಕ್ಕೂ ಪಿರ ಕಾಲೇಜಿಗೆಲ್ಲ ಪೋಡು. ಉಫ್ ಅಂತ ಇನ್ನೆಂತ ಒಂಚೂರು ರೆಸ್ಟ್ ಮಂತ್ ಚೂರು ಚೆತ್ತೆ ಆತೆ. ಒಂಚೂರು ಬೇಲೆ ಪೂರ ಇತ್ತೇನೆ ಅಂಚ ಪೂರ ದಾಂಡ್. ಅಂಡ್ ಈ ವ್ಲಾಗ್ ನನ್ನ ಮತ್ತೆ ನಿಕ್ಲೆಗ್ಲ ವಿಡಿಯೋ ಇಷ್ಟ, please subscribe, like, share. Bye.